ಬಾರಿ ಗಟ್ಟಿ ಬೇಯಿಸುತ್ತೆ. ಒಂಬರ್ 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 ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ಬ್ಲಾಗ್ಸ್ ನಿಗಲೆ ಮಾತಾಡೋ ಸ್ವಾಗತ. ನೆಕ್ಕು ತುಂಬು ಡೆಂಜಿ ಪತ್ತನವೇ ಏನೊಂದು ವೀಡಿಯೋ ಪಾರ್ದೈತೆ ಇನ್ನಿಲ್ಲ ಪೋತು ಬೊಲ್ಪು ಟ್ರ್ಯಾಪುಡು ಪತ್ತನಂಚ ಒಂಜಿ ವೀಡಿಯೋ ನಿಗಲೆ ನಿಕ್ಲ ತೂವೊಲಿ. ಸೊ ಕಜ್ಪು ಮಾಡ್ಬು ಎಂಚ ಒಂಜಿ ರೀತಿ ನಿಗಲೆ ತೂಪವೆ ನಮ್ಮನೆ ಕಜ್ಪು ಮಾಡ್ತವಲ್ಲಿ ಪತ್ತಮ ಬತ್ತನ ಇನ್ನು ಕಜ್ಪು ರೆಡಿ ಮಾಡ್ಬೋದು ಪ್ರಿಪರೇಷನ್ ಎಂಚ ಪೂರ ನಿಗಲೆ ತೂಪ ಆಮೇಲೆ ಕಂಟಿನ್ಯೂ ಆತು ಒಂಜಿ ಪೋಯಿನ ಅಂಚಿನ ಒಂಜಿ ಎಲ್ಲಿ ಕ್ಲಿಪ್ ಪಾಡೆ ಪೋತು ಒಂಜಿ ಎಂಕು ಪೂರ ಇನ್ನು ಪತ್ತನ ಅಂಚಿನ ಒಂಜಿ ಆ ಒಂಜಿ ಕ್ಲಿಪ್ ಪಾಡೆ ಪಾರ್ದು ಬುಕ್ಕ ಡೈರೆಕ್ಟ್ ಇಲ್ಲ ಬತ್ತು ಕಜ್ಜು ಮಾಡ್ಬಂದು ಇನ್ನೊಂಜಿ ಡೆಂಜಿ ಸುಕ್ಕ ಗಸಿ ಸುಕ್ಕ ಅದೊಂಜಿ ವೀಡಿಯೋ ನಿಗಲೆ ತೂವಡಿ. ಸರಿ ಗೈಸ್, ಇದಾಗ ನೆಕ್ಸ್ಟ್ ವೀಡಿಯೋ ನಿಂತಿದ್ದಾಗ ಓಕೆ ಬರ್ಸಲ್ಲ ಅವ್ರ ಮನೆ ಕಟ್ಟುಗಾರ ಬಿಟ್ಟು ತೊಟ್ಟೆನಾ ತೊಟ್ಟೆ ಕಟ್ಟದೆ ಒಳ್ಳೆ ರೆಕಾರ್ಡ್ ఉందా ಜಿನ್ನುಂಡಿ ಇಚ್ಚಾ ಅವು ಕರ್ದ ಪೊಟ್ಟೆ ಹೊಟ್ಟೆ ಸುಮಾರು ಪೊಟ್ಟೆ ಉಂಡಿ ಉಪ್ಪಿದೆ ಇವತ್ತಿನ ಹೊಟ್ಟೆ ಹೊಟ್ಟೆ ಕಟ್ಟುಂಡ ಅವನಿಗೆ ದೀತನ ಅವಿಯಾನ ಓಲು ಉಪ್ಪಿದೆ ಅವ್ವ ಅವಿಯಾನ ಕಟ್ ಆಡೆ ಗಿಟ್ಟ ಕಾಯ್ತಿತ್ತು ಅವಂಡ ಇಂಚಿ ಬರ್ತನ ಅಂಡ ಕೂಡ ಪಿದೆ ಬರ್ತನ ಇಡಿ ఉండదా ఏంటి ఫుల్ ಮೊಬೈಲ್ ಅಲ್ಲ ಕ್ಯಾ ಹೇಳಿ ಗಟ್ಟಿ ಎತ್ತು ಗಟ್ಟಿಗೆ ಆಯ್ತು ಅಮ್ಮಂಗೆ ಪೋಡಿ ಅಮ್ಮ ಒಂದು ತಾಣ ಕೊಡು ಬಾರಿ ಗಟ್ಟಿ ಬೇಯಿಸುತ್ತೆ. ಒಂಬರ್ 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 ಆಯ್ತು ಬಾರಿ ಬಾರಿ ಸರ್ ಎಕಡೆ ಬಾರಿ ಇಂಡಿಯನ್ ಅದು ಈತಿ ಇಲ್ಲಿ ಅಣ್ಣ ಮಲ್ಲ ಮನಿ ಪೂಜೆ ಬಾರಿ ಸದೆ ಅಜ್ಜಿ ಮತ್ತೆ ಕೊಂಬರಿಜ್ಜ ಅಂದ್ರೆ ಇಂಚಿ ಪತ್ತೋಲಿ ಆರಾಮ್ಸೆ ಪೂರ ತೆತ್ತೆ ಕೊಂಬರು ನೆಕ್ಸ್ಟ್ ದಾದ ಪೂರ ಎಂಚ ಕಜ್ಜು ಪ್ರಿಪರೇಷನ್ ಮಾಡ್ತಾರೆ ಪೂರ ತೂಪ ಕೈಸ್ಲಿಕ್ಕೆ ಇನ್ನೊಂದು ರೆಂಜಿ ಕೈಸು ನಂಜಿ ಇಲ್ಲಿ ಒಂದು ವೀಡಿಯೋ ಹೋಯ್ತು. Itu nih indah lah.
ಹೆಚ್ಚಬಾರ್ದು ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ ಜೀರಿಗೆ, ಈರುಳ್ಳಿ ಬೆಳ್ಳುಳ್ಳಿ, ಬಿಡಿದ ಕುರ್ಲೆಗೆ ಪಪ್ಪಾಗಿ ಕೊಡು ಸುಕ್ಕ ಕಾರಾಯಿ ವಿಡಿಯೋದ ಯೂಟ್ಯೂಬ್ ದೂತಾರೆ ಅಲ್ಲ ಕಜಿಪು ಪೂರ ಪಾಡ್ರ ನಮ್ಮ ಹೊಟ್ಟೆ ಪುಳಿ ಇರ್ತಲ್ಲ, ಉಂಡೆ ಪುಳಿ ಎಡ್ಡೆ ಮನೆ ಜೀವರ ಒಂದು ಉಂಡೆ ಪುಳಿದ ಪೊಡಿ ಮುಂಗಾದ ಪೂರ ದೊಂಬು ಪಾಡ್ರೆ ಪೊಡಿ ಹಾಕ್ಬೋದು ಎಡ್ಡೆ ರುಚಿ ಇಂಚಾರ್ಜ್ ಇಲ್ಲ ಅರೆಪ್ಪು ಬೆಚ್ಚ ಬೇಡ ಅರೆಪ್ಪು ಬೆಚ್ಚ ಬೆಂದಿ ಮಾಡೋಲ್ಲ ಅರೆಪ್ಪು ಪೊಡಿ ಆಡೋದ ಅರೆಕ पूरा देता है को दिया देसी से kodin na sikale ka tare ಓಕೆ ಗೈಸ್ ಡೆಂಜಿಗಾಯಿ ಪೀತೆ ಫೈನಲ್ ಅದು ನಾನೈತೆ ತಿನ್ಪುನ ಒಂಜಿ ಕಾರ್ಯಕ್ರಮ ತಿಂದು ತುಪ್ಪ ಹೆಂಚನ್ನು ಎಸ್ ನೆತ್ತೈತೆ ಗ್ರೇವಿ ರೆಡಿ ಆಗ್ತದೆ. ಸೊ ಅನಿತ್ಯ ನಿಗ್ಲಿಗೆ ಹೆಂಚ ರುಚಿನ ತುಪ್ಪವೇ ಟೇಸ್ಟ್ ಹೆಂಚು ಉಂಟು. ಇದು ಕೊಂಬಾರು ನನ್ನ ಗೊತ್ತ ಗಸಿ ಇತ್ತ ನೋಡ್ಡೆ ದೊಡ್ಡೆ ಗಸಿ ಅಷ್ಟೇ ಸೂಪರ್ ಉಂಟು ಗೈಸ್. ಖಾರ ಬೆಳ್ತು ಗಸೆಡ್ಡು ಸೂಪರ್ ಆತಂದು ಮ್ಯಾರಿನೇಟ್ ಪೂರ ಭಾರಿ ಶೋಕ ಅದನ್ನು ಅಮ್ಮನೇ ಮಾಡ್ತಾನೆ. ಸೊ ಗೊತ್ತುಂಟು ತಿಂತೀರಂತ ತೂಂತಿ ಒಂದು ತುಳಿಯಲ್ಲ ಬೇಗ ಕ್ರಿಸ್ಪಿ ಪೂರ ಎಮ್ಮಿ ಡೆಂಜಿ ಚೂರು ಟೇಸ್ಟ್ ಬೇಗ ಇವರು ಜೋಕ್ಲೆ ಖಾರ ಒಂಚೂರು ಜಾಸ್ತಿ ಬೇಗ ಸಾಕಾಗಿದೆ ಭಾಳ ಶೋಕ ಬೊಂಬಾಟ ಅದನ್ನು ಕೊಂಬಾರ್ಲುಂಡು ಎಲ್ಲ ಕೊಡ್ತೀನಿ ನೋಡು. ನೆನ್ನೆ ನುಪ್ಪು ತೊಟ್ಟಿಗೆ ಅಂತ ತಿಂಪು ಈಗ ತುಪ್ಪ ಸ್ವಲ್ಪ ಇದೇ ವೀಡಿಯೋ ಮಾಡ್ದವಲ್ಲ ನಾನು ನುಪ್ಪು ತೊಟ್ಟಿ ಬರ್ತಿಂಟೆ ಎಡ್ಡೆ ಅದನ್ನು ಸಾಕಾದನು ನಾವು ಕೊಂಚ ಡೆಂಜಿ ಸುಕ್ಕಲೆಗ ಕೋರಿ ಸುಕ್ಕಲೆಗ ಡೆಂಜಿ ಸುಕ್ಕ ಪಾಸ್ ಆಯ್ತು. ಇದಕ್ಕೆ ನೆಕ್ಸ್ಟ್ ವೀಡಿಯೋ ಈಗ ಈ ವಿಡಿಯೋ ಏನು ಮಾಡ್ತೊಂಡೆ ಅದು ಬರುತ್ತೆ. ನಿಮಗೆ ಸಪೋರ್ಟ್ ಮುಂದೆ ಶೇರ್ ಅಂತ ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಬಾಯ್ ಬಾಯ್.